ಮಾತ ಬಂಧುಲೆಡಂಜಿ ಪ್ರೀತಿದ ಕೋರಿಕೆ ಒಂದು free channel please subscribe ಮಲ್. ಮುಲ್ಪ ತೂಲೆಗೆ ಒಂಜಿ ಸಂಕ ಮಲ್ದಿನತ್ತು ಕಲ್ಲುಲೆ ಬೂರ್ದೊಂಜಿ ಸಂಕ ಆತಿನಿ. ತೂಲೆ ಕಲ್ಲುದ ಮಿತ್ತು ಕಲ್ಲು. ನಂಗೊಂಜಿ ಸಂಕದ ಲೆಕ್ಕ ಆತುಂಡು. ಮರಿಯಲಡ್ ಮಸ್ತ್ ನೀರು ಬರ್ಪುಂಡು ನೆಟ್ಟ್. ಇತ್ತೆ ನೀರು ಕಮ್ಮಿ. ಮತ್ತೆ ಕಲ್ಲುದನೆ ರಾಶಿ. ನಮ್ಮ ಬೊಕ್ಕೊಂಜಿ ತೋಟ ಬೋಪುನ ಸಾದಿ. ನಮ್ಮ ಊರುಡು ಪೂರ ಒಂತಂತೆ ಎಲ್ಯ ತೋಡು ಮಲ್ಲ ತೋಡು ಪೂರ ಇಂಚನೆ ಪಾಪು ಕಟ್ಟುದು ನಿನ್ನೆ ಸೇತುವೆ ಪಂಡ ನಮ್ಮ ಬ್ರಿಡ್ಜ್ ಇಂದುವೆ ಪಂಡ ಮರತ್ತ ದಾದನ್ಲ ಪಾಡ್ದುಪ್ಪುವೆರ್. ಇಜ್ಜಿಂಡ ಮಲ್ಲ ಮಲ್ಲ ಮರತ್ತ ದಿಮ್ಮಿನ್ಲ ಪೂರ ದೀದ್ ಮಲ್ಪೆರೆ ಆಪುಂಡು. ನಂಕ್ ಕಡತುದು ಪೋಪಿನ ಅತಿ ಪಂಡ ಮರಿಯಾಲ್ಡ್ ಪೂರ ಒಂತೆ ಮಸ್ತ್ ನೀರು ಬರ್ಪುಂಡು, ನಡತೊಂದು ಪೋಯೆರೆ ಕಷ್ಟ ಆಪುಂಡು. ಐಕ್ ಬೋಡಾದ್ ಇಂಚಿನ ಪೂರ ಮಲ್ಪುವೆರ್. ಮಾತೆಲ್ಲ ಕಂಗ್ದ ಉಂದುಲ ಪಾಡುವೆರ್ ಕೆಲವೆರ್. ಕಂಗ್ದ ಪಾಂಡ ವರ್ಷ ವರ್ಷ ಚೇಂಜ್ ಮಲ್ತೊಂದು ಉಪ್ಪೊಡು. ಬೇತೆ ಮರತ್ತ ಒಂತೆ ಗಟ್ಟಿದ ಪಾಂಡ ಒಂತೆ ಎಡ್ಡೆ ಆಪುಂಡು. ಮೂಲೊಂಜಿ ವಾಟರ್ ಫಾಲ್ಸ್ ಉಂಡು ಎಂಕಲ್ನ ಮರಿಯಾಲ್ಡ್, ಎಡ್ಡೆ ನೀರು ಬರ್ಪುಂಡು. ಅವೆನ್ ಒರ ಕನ್ನಡ ಚಾನಲ್ ಪೂರ ಪಾಡ್ದೆ. ಈ ಸೇತುವೆ ಪೂರ ನೆಲ್ಲ ಪಾಡ್ದೆ, ಕಲ್ಲು ನಿಸರ್ಗ ನಿರ್ಮಿತ ಸೇತುವೆ ಅಂದ್ ಪೂರ ನಿಕ್ಲೆ ತೊಯ್ಪಾಯಿನತಿ. ಉಂದು ನಮ್ಮ ಕಂಡದ ಬೇಲೆ ಶುರು ಮಲ್ತೊಂದುಲ್ಲ ಇತ್ತೆ. ಪಂಡ ಬರ್ಸ ಪೂರ ಬರ್ತುಂಡು. ಒಂಥರ ಮೈಂದ್ ಮೊಗ್ಗಾಲದ ವಾತಾವರಣ ಇತ್ತುಂಡು. ಮುನ್ನೆಟ್ಟೆ ಬರ್ಸ ಬೈಜಿ, ಬೇತೆ ಕಡೆಟ್ ಪೂರ ಬೈದನಿಗೆ, ನಮ್ಮಲ್ಪ ಬೈಜಿ. ಉಂದು ಶುರುಗೊರ ಕಂಡದ ಅತ್ತುಂಡು ಒರ ಒಂದು ಒರ್ಲ ಅಂದ್ ಮನ್ಪೆರ್. ಐಡ್ದ್ ಬೊಕ್ಕ ನನ ದತ್ತುದು ಕೂಡ ಬಿತ್ತುನ್ನೆ ಎಂಕುಲು. ಈ ಸರ್ ಈ ಸರ್ತಿಲ ಬಿತ್ತುನ್ನೆ. ಪಂಡ ನೇಜಿ ನಡ್ರೆ ಆಪುಜಿ, ಜನತ್ತಲ ಉಂದು ಆಪುಂಡು. ಬೊಕ್ಕ ಟೈಮ್ ಇಜ್ಜಿ ನನ ಎಂಕ್ಲೆ. ಪಂಡ ಮಾರ್ಚ್ ದುಂಬು ಪೂರ ಆವೊಡು. ಬೊಕ್ಕ ಜಾತ್ರೆ ಶುರು ಆಪುಂಡು. ಐಕ್ ಬೋಡಾದ್ ಐಕ್ ಬೋಡಾದ್ ಫಸ್ಟ್ ದಾದ ಮಲ್ಪೊಡು ಈ ಪುಣಿ ಪೂರ ಕೆತ್ತುದು ಅವೆನ್ ಪೂರ ಶೋಕು ಮಲ್ತ್ ದೀವೊಡು. ಪುಣಿ ಕೆತ್ತೊಂದುಲ್ಲೆರ್ ಅಕುಲು. ಪಂಡ ಎಂಕುಲು ಮಲ್ಲ ಕಂಡದ ಪೂರ ಪುಣಿ ಕೆತ್ತುದು ಒಂಥರ ಮದ್ಮೆಲ ಲೆಕ್ಕ ಮಲ್ಪುನು. ದಾಯೆ ಪಂಡ ಐಕ್ ಕಂಡ ಕೋರಿ ಮಲ್ಪೆರೆ ಪೂರ ಉಂಡು. ಪಂಡ ಈ ಬಾರೆ ಪೂರ ನಡ್ದು ಮಲ್ಪುನು. ಕೆಲವೆರ್ ಕೆಲವೆರ್ನ ಕಡೆಟ್ ಪೂಕರೆ ಪೂರ ಪಾಡುವೆರ್. ನಮ್ಮ ಅಲ್ಪ ಪೂಕರೆ ಅತ್ತ್, ನಮ್ಮಲು ಬಾರೆ ನಡ್ಪುನು ಮಲ್ಲ ಕಂಡಗ್. ಯಾನ್ ಅವೆನ್ ಈ ಸರ್ತಿ ನಿಕ್ಲೆ ಪೂರ ತೊಯ್ಪಾವೆ. ಇತ್ತೆ ಆತುಜಿ. ಪಂಡ ಉಂದು ಇತ್ತೆ ಪುಣಿ ಕೆತ್ತೊಂದುಲ್ಲೆರ್. ಪುಣಿ ಕೆತ್ತುದಾದ್ ಆ ಪುಣಿ ಪೂರ ದೀಯರೆ ಉಂಡು. ಐನ್ ಶೋಕು ಮಲ್ತುದು ಮಣ್ಣು ಮೆತ್ತುನು ಪನ್ಪೆರ್ ಐಕ್ ಮಿತ್ತ್. ಐಡ್ ಬೊಕ್ಕ ಕಂಡ ದಪ್ಪುನು. ಕುಡೊರ ಒಂಜಿ ರಡ್ಡ್ ಸರ್ತಿ ದತ್ತುದಾದ್ ಬೊಕ್ಕ ಬಿತ್ತುನು, ಮನದನಿ ಬಿತ್ತುನು. ಪಂಡ ಉಂದು ಮಲ್ತುದಾದ್ ಬೊಕ್ಕ ಬಾರೆ ಪೂರ ಪಾಡ್ರೆ ಉಂಡು. ಬಾರೆ ಪೂರ ಪಾಡ್ದಾದ್ ಆನಿ ರಾತ್ರೆ ಪೂರ ಏರ್ಲ ಪೋಯೆರೆ ಬೊಕ್ಕ ರಾತ್ರೆ ಇಜ್ಜಿಂಡ ಏರ್ಲ ಪೋಪುಜೆರ್. ಅತ್ತ ಪೋಯೆರೆ ಬಲ್ಲಿ ಪನ್ಪೆರ್. ಉಂದೆಂದು ತೂಲೆ, ನಮ್ಮ ಲಿಂಬುದ ಯಾನ್ ತೋಯ್ಪದಿತ್ತೆ ಅತ್ತ, ಜೇನು ಏತ್ ಮಲ್ಲೆ ಆತುಂಡು ದೊಡ್ಡದ ಅವು ಮಾ ಆತೇ ಮಲ್ಲೆ ಉಂಡು. ದಾಲ ಮಲ್ಲೆ ಆತಿಜಿ, ತೂಲೆ ಅಂಚನೆ ಉಂಡು. ಈ ಸರ್ತಿ ಲಿಂಬೆಲ ಬಾರಿ ಕಡಿಮೆ. ಪೋಯಿ ಸರ್ತಿ ಆಂಡ ಮಸ್ತ್ ಆದಿತ್ತುಂಡು. ಉಂದು ಮಲ್ಲೆ ಆಪುಂಡು ದಿನ ತೂಪಿನನೆ ಬೇಲೆ. ಅವು ದಾಲ ಮಲ್ಲೆ ಆಪುಂಡು ತೋಜಿ. ಬಹುಶಃ ಮಸ್ತ್ ಸಮಯ ಬೋಡಾದ್ ಆತೇ ಮಲ್ಲೆ ಉಂಡು ತೂಲೆ. ನೆಟೆ ಚಿನ್ನು ಬೊಬ್ಬೆ ಪಾಡೊಂದುಲ್ಲಾಲ್. ವರೆದೊಂದುಂಡು, ಅವ್ಲು ಜೆತ್ತೊಂದುಂಡು. ಅಂಚ ದಾದ. ಈ ಸರ್ತಿ ಬಜ್ಜೈ ಪೂರ ಕೊಯ್ಲಿಗೆ ದುಂಬೆ ಪರಂದುಂಡು. ಅಂಚ ಬೂರ್ದಿನ ಬಜ್ಜೈನ್ ಪೂರ ಅಂತೆ ನುಂಗದ್ ಕಳೆಪಾವುನು. ಇಜ್ಜಿಂಡ ಬೊಕ್ಕ ಹಾಳಾಪುಂಡು ತೇಕೊಡದು. ಅವು ಕೊಯ್ಲ್ದ ಬಜ್ಜೈಂದಕುಲು ದಾಲ ದೆತ್ತೊಂಜೆರ್. ಅಂಚ ದುಂಬೆ ನಮ ಐನ್ ನುಂಗದ್ ಬೊಕ್ಕ ಸೋಲಾರ್ಡ್ ನುಂಗದ್ ನೂಲು. ಅಂಚ ಅವೆನ್ ಮಲ್ತೊಂದುಲ್ಲ ಇತ್ತೆ. ಅಂತ ರಡ್ಡ್ ದಿನ ದುಂಬುಲ ಉಂಡು. ಬರ್ಸಲ ಇತ್ತೆ ಪೋಯಿಲೆಕ್ಕ ತೋಜುಂಡು. ನನ ಪಂಡ್ರೆ ಆಪುಜಿ, ಬರ್ಸ ಉಂಡು ಪನೊಂದುಲ್ಲೆರ್. ಪರ್ಬದ ಬರ್ಸ ಬೈಜಿ ಎಂಕಲ್ನ. ಪೋಯಿ ಸರ್ತಿ ಪೂರ ಬರ್ಸೋಗಿ ಸಾಧಾರಣ ಪೂರ ಬಜ್ಜೈ ಬೂರ್ದುಲ್ಲ, ಕಪ್ಪಾದಲ್ಲ, ಕೆಲವು ತಿಕ್ಕುದಿಲ್ಲ, ಕೆಲವು ಬೊಳ್ಳೊಡ್ಲ ಪೋದುಪ್ಪು. ಈ ಸರ್ತಿ ಒಂತೆ ಬರ್ಸಂತೆ ದುಂಬು ಆ ಚುರು ಚುರು ಬರೊಂದಿತ್ತು. ಆಂಡ ಇತ್ತೆ ಬರ್ಸ ಒಂತೆ ಕಮ್ಮಿ ಆಯಿನೆಡ್ದಾವರ ನಂಕ್ ಅವು ಎಂತ ತಿಕ್ಕುಂಡು. ಅಂಚ ಬಜ್ಜೈನ್ ನುಂಗಾರ್ಲ ಆಪುಂಡು ಒಂತೆ. ಪಂಡ ನುಂಗಾರ ಪಿದಾಯಿ ಪಾಡ್ರೆ ಧೈರ್ಯ ಆರ್ಪಿಜಿ. ಪಂಡ ಏತ್ ಪೊರ್ತು ಬರ್ಸ ಬರ್ಪುಂಡುಂದಲ ಪನೆರೆ ಆಪುಜಿ. ಮುಗಲ್ ಮುಗಲ್ ಉಪ್ಪುಂಡು. ಏಪಲ ಬರ್ಸ ಬರ್ಪುಂಡು ಬರ್ಪುಂಡು ಅಂದೇ ಆಪುಂಡು. ಕೆಲವು ಸರ್ತಿ ಪನಿಲ ಒಂತೆ ಒಂತೆ ಬೂರುಂಡು. ಬರ್ಸ ಅಂದತ್ತು, ಬಟ್ ಬರ್ಸ ಉಂಡುಂದು ಆಪುಂಡು ಅತ್ತಿ. ಫಸ್ಟ್ದ ಕೊಯ್ಲು ಇಂದಲ ಪನ್ಪುಜೆರ್ ಅತ್ತ ನೇನು, ಅವು ದುಂಬೆ ಬೂರ್ದುಪ್ಪುಂಡು ಅತ್ತ. ಅಂಚ ಆಯಿನೆಡ್ದಾವರ ನಂಕ್ ಮಲ್ಲ ರೇಟ್ ತಿಕ್ಕುಜಿ ಐಕ್. ಉಂದೆನ್ ಮಾತೆರ್ಲದಲ ಫಸ್ಟ್ ಕೊಯ್ಲ್ದೊಟ್ಟು ಸೇರ್ಸದ್ ಕೊರ್ಪುಜೆರ್, ಐನ್ ದುಂಬೆ ಕೊರ್ಪೆರ್. ದಾಯೆ ಪಂಡ ಫಸ್ಟ್ ಕೊಯ್ಲ್ದೊಟ್ಟು ಸೇರ್ಸಂಡ ಬೊಕ ಒಂಜಿ ಪಟಾರ ಉಂದು ಪೂರ ಜಾಸ್ತಿ ಆಪುಂಡು ಅಂದ್ ಮಲ್ಪುಜೆರ್. ಅಂಚ ಅವೆನ್ ದುಂಬೆ ಕೊರ್ಂಡ ನಂಕ್ಲ ಲಾಸ್ ಆಪುಜಿ ಬೊಕ. ಉಂದು ಆಪುನ ಮರಣಿ ಯಾನ್ ಕೆಂಬಡೆ ತೋಜಾಯತ್ತ. ಅವು ಕೆಂಬಡೆ ಮೂಜಿ ದಿನ ಒಟ್ಟೆ ಮಲ್ಲೆ ಆತುಂಡು. ಎಂಕ್ಲು ಮಲ್ಲೆ ಆತುಂಡು ಗೊತ್ತೇ ಇತ್ತಿಜಿ. ಎಂಕ್ಲು ಬೊಕ್ಕೊರ ಅವೆನ್ ತೂಯರ ಪೋನಗ ಬೊಕ್ಕೊಂಜಿ ತೋಜಿಂಡು ಮಲ್ಲ ಐಡ್ದಲ ಮಲ್ಲ. ಅವು ಪರಂದು ಇತ್ತುಂಡು. ಅಂಚ ಅವೆನ್ ಕಟ್ ಮಲ್ಪುನ ನೆಲ್ಲೊಂಜಿ ತೂಕ ಅಂದ್ ನೆಲ್ಲ ಕಟ್ ಮಲ್ತ ತುಲೆ ಉಂದು ಮಲ್ಲ ಮಸ್ತ್ ಮಲ್ಲೆ ಇತ್ತುಂಡು ಐಟ್. ನೆನ್ ಮುರನಿ ತೂತಿನ ಇಜ್ಜಿ ಎಂಕ್ಲು ತುಲೆ ಒಂಥರ ಪರಂದೊಂದುಲ ಇತ್ತುಂಡು ತುಲೆ. ಅಂಚ ನೆನ್ ಕೊಯ್ಯಿನ ಬೊಕ್ಕ ಅವೆನ್ಲ ಒಂಜಿ ಕೊಯ್ಕ ಅಂದ್ ಮೊರನಿ ತೊಯ್ಪಾಯತ್ತ. ಅವೆನ್ಲ ಕೊಯ್ಯ ಅವುಲ ಒಂತೆ ಮಂಜಲ್ ಆವೊಂದು ಬೈದುಂಡು. ಪಂಡ ಅವುಲ ಬುಳೆದುಂದು ಲೆಕ್ಕ. ಅಂಚ ರಡ್ಡೆಲ್ನ ಪತ್ತೊಂದು ಬೈದ. ಉಂದು ಇತ್ತೆ ಏತ್ ಕೆಜಿ ಉಂಡು ಅವೆನ್ ನಿಕ್ಲೆ ತೊಯ್ಪಾವೆನ್. ತೂಲೆ ಒಂಜಿ ಬಾರಿ ಮಲ್ಲೆ ಉಂಡು. ಬೊಕ್ಕ ಒಂಜಿ ಐಡ್ದ್ ಒಂತೆ ಎಲ್ಯ ಮೊರನಿ ತೊಯ್ಪಾಯಿನ ಒಂತೆ ಎಲ್ಯ ತೂಲೆ ಮಲ್ಲಲ ಒಂಜಿ ಎಲ್ಯಲ. ಬಲೆ ಅವೆನ್ ಏತ್ ಕೆಜಿ ಉಂಡು ತೂಕ. ಫಸ್ಟ್ ಗ್ ಮಲ್ಲೆನ್ ತೂಕ. ಯಾನ್ ಒಂಜಿ 4-5 ಕಿಲೋ ಉಪ್ಪುಂದು ಎನ್ನಿಯೆ. ಆಂಡ 5 ಕಿಲೋ ಇತ್ತಿಜಿ. ನಾಲ್ ಅರೆಕ್ ಒಂಜಿ 50 ಗ್ರಾಮ್ ದಾನ ಕಮ್ಮಿ ಇತ್ತುಂಡು. ತೂಲೆ 4 450. ಮಸ್ತ್ ದುನ್ನ ತೋಜಿಂಡು ಎಂಕ್. ಆಂಡ ಮಲ್ಲೆಜಿ ಐನೆಗ್ ಒಂಜಿ 500 ಕಮ್ಮಿ ಮಲ್ಲೆ 550 ಕಮ್ಮಿ 5 ಕೆಜಿಗ್ ಮಲ್ಲ. ಎಲ್ಯಲ ಆತು ಎಲ್ಯ ಪಂಡ 2 ಕಿಲೋಲ 850 ಇತ್ತುಂಡು. ಅವು ಒಂತೆ ಎಲ್ಯ ಐಡ್ದ್ ಉಂದು ಮಸ್ತ್ ಮಲ್ಲೆ ಇತ್ತುಂಡು. ಯಾನ್ ನಿಕ್ಲೆ ತೊಯ್ಪಾಯತ್ತ ಅವು ಎಲ್ಯನ್ ತೊಯ್ಪಾದೆನ್ ಮಲ್ಲೆನ್ ನಿಕ್ಲು ತೂತಿನೇ ಇಜ್ಜಿ ಬೊಕ್ಕ ತೂಯಿನಿ ನಿಕ್ಲು. ನೆಕ್ಸ್ಟ್ ಟೋಟಲ್ 7 300 ಉಂಡು. ಉಂದುದುಲೆಂದು ಮನದನಿ ಕಾಂಡೆ ಎಂಕ್ಲು ಬ್ರೇಕ್ಫಾಸ್ಟ್ ರೆಡಿ ಮಲ್ತೊಂದುಲ್ಲ. ಪಂಡ ಬೇಲೆದಕ್ಲು ಇತ್ತೆರತ್ತೆ. ಮೊಕುಲು ಕಂಡದ ಬೇಲೆದಕ್ಲು ಒಂಜಿ ರಡ್ಡ್ ಜನ ಎಕ್ಸ್ಟ್ರಾ ಉಲ್ಲೆರ್. ಅಂಚ ಅಕ್ಲೆಗ್ ಸಜ್ಜಿಗೆ ಮಲ್ತೊಂದುಲ್ಲ. ಏಪಲ ಅಡ್ಡೆನೆ ದಾದೆಕ್ ಪಂಡುದು ಅಕ್ಲೆಲ ಬಡಿಪುಂಡು ಇಡ್ಲಿ ದೋಸೆ ರೊಟ್ಟಿ ನನ್ನಗ. ಅಂಚ ಒಂಜಿ ಸಜ್ಜಿಗೆ ಬಿಡಿ ಸಜ್ಜಿಗೆ ಮಲ್ತುಂಡು ಬಾರಿ ಶೋಕು ಆಪುಂಡು. ನಿಕುಲು ಈ ಟೈಪ್ ಮಲ್ತಾರ ಅಂತ ಪನ್ಲೆ. ಪಂಡ ಬಿಡಿ ಬಿಡಿ ಆದ್ ಬರ್ಪುಂಡು. ನಮ ಫಸ್ಟ್ ಗ್ ಅವ್ವೆ ನೀರುಳ್ಳಿ, ಟೊಮೆಟೊ, ಕಾಯಿ ಮುಂಚಿ ಪೂರ ಪಾಡೊಡು. ಬೊಕ್ಕ ಉಂದು ಒಗ್ಗರಣೆದ ಲೆಕ್ಕ ಮಲ್ಪುನು. ಅವು ಸಾಸಿವೆ ಚಿಟಿ ಪಿಟಿ ಆನಗ ನೆನ್ ಪೂರ ಪಾಡ್ದು ಐಡ್ದ್ ಬೊಕ್ಕ ಒಂತೆ ನೀರು ಪಾಡೊಡು, ಬೆಚ್ಚ ನೀರು. ಯಾನ್ ಬೆಚ್ಚ ನೀರು ದೀದಿತ್ತೆ ಫಸ್ಟಿಗೆ. ಉಂದೆಟ್ 1 ಕೆಜಿ ಉಂಡು. ಬೆಚ್ಚ ನೀರು ಬೊಕ್ಕ ಒಂತೊಂತೆನೆ ನೀರು ಪಾಡೊಂದು ಬರ್ಪುಂಡು. ಅವೆನ್ ಅಡೆ ಅಡೆಗೆ ನಮ ಮಲ್ತೊಂದು ಉಪ್ಪೊಡು, ಮಗ್ತೊಂದು ಉಪ್ಪೊಡು. ಅಂಚನೆ ಬಿಡಿ ಬಿಡಿ ಆದ್ ಬರ್ಪುಂಡು. ಇಜಿಂಡ ಮುದ್ದೆ ಮುದ್ದೆ ಆಪುಂಡತ್ತೆ. ಬಿಡಿ ಬಿಡಿ ಆದ್ ಕೆಲವೆರೆ ಉಂದು ಆಪುಂಡು. ತೂಲೆ ಅವು ನೀರು ಯಾನ್ ಒಂತೊಂತೆನೆ ನೀರು ಪಾಡೊಂದುಲ್ಲೆ. ಜಾಸ್ತಿ ಒರೊನೆ ನೀರು ಪಾಡ್ಂಡ ಅವು ಮುದ್ದೆ ಮುದ್ದೆ ಆಪುಂಡು. ಬೊಕ ಒಂಜಿ ಮುದ್ದೆದ ಟೈಪ್ ಉಪ್ಪಿಟ್ಟುಲ ಮಲ್ತುಂಡ ಶೋಕು ಆಪುಂಡು. ಆಂಡ ಉಂದು ಮಲ್ಲ ಸಜ್ಜಿಗೆ. ಉಂದು ಉಪ್ಪಿಟ್ಟು ಆತ್ ಎಡ್ಡೆ ಆಪುಜಿ. ಅಂಚ ನಮ ಸೋಜಿ ಸಜ್ಜಿಗೆ ಪನ್ಪೆರ್, ಸೋಜಿ ಮಲ್ಪುನು. ಅಂಚ ಐಟ್ ಮಲ್ತೊಂದುಲ್ಲೆ. ತೂಲೆ ಬಿಡಿ ಬಿಡಿ ಆದ್ ಬಾರಿ ಶೋಕು ಬೈದ್ಂಡ್.